Good morning, sir. Okay, good morning. Sit down. ಯಾನು ಲೆಕ್ಕದ ಮಾಸ್ಟ್ರು ನಿಕ್ಲಿಗೆ ದಾದ ಕ್ವಶನ್ ಇತ್ತನಲ್ಲ ಕೇನೋಲಿ ಏ ಇನಿ ಒಂಜಿ ಭಾರಿ ಸುಲಭದ ಪ್ರಶ್ನೆಗೇನುವೆ ಈ ಕೈಟ್ ಏತ್ ಬಿರಲುಂಡು ದಿನೇಶ ಪನ Aini, sir. ಎಂಚ ಈ ಕೈಟ್ ಮೂಜಿ ಆತಯ ಉಪ್ಪುನಿ ಆ ಕೈಟ್ ಐನುಂಡತೆ ಸರ್ ಬಾಗಿ ರಡ್ಡು ಮಡಿತಿದ್ದಾರೆ ಇಂದೇನು ಮಾತ ಈ ಸರಿ ಉದ್ದರಿ ಪೋಲಿಯ ಮಾರ್ರೆ ಲೆಕ್ಕ ಮಾಸ್ಟಾಪ್ನ ಬುರ್ಚಿತ್ ನಾಂದೆ ಆನೆ ಸಾವು